ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚೋಲ್ಲರ್ ಮಾತಲ್ಲ ಯಾನು ಹುಷಾರುಲ್ಲ ಯಾನಿಕಲ್ಡ ಪಂದಿತ್ತೆ ದೈತಾನ್ ಪನ್ನಡ ಬ್ಯಾಂಕ್ ಎಕ್ಸಾಮ್ ಒಂಜಿ ಅಪ್ಲಿಕೇಶನ್ ಪಾಡ್ದೆ ಅಂದ್ರೆ ಯಾನೆನತಿತ್ತೆ ಸೆಪ್ಟೆಂಬರ್ದು ಬುಕ್ ಎಕ್ಸಾಮ್ ಇಪ್ಪೊಂದು ನೋಟಿಫಿಕೇಶನ್ ಅಂಚೆನೆ ಇತ್ತಂದು ಸೊ ಟೈಮ್ ಉಂಡತ್ತೆ ಒಂತೆ ಓದೋಡು ಬುಕ್ಕ ಕೋಚಿಂಗ್ ಪೂರ ಪೋಡು ಮಾತ ಪ್ಲಾನ್ ಮಂದಿತ್ತೆ ನಿಕಲ್ದ ಪಂತೆ ಅನ್ ಮಾತ ದುಂಬುದ ಬ್ಲಾಗ್ಡ್ ಸೊ ಮುರಾಣಿ ಎಕ್ಸಾಮ್ದು ನೋಟಿಫಿಕೇಶನ್ ಬರ್ತದೆ ಎಕ್ಸಾಮ್ದ ಡೇಟ್ ಅನೌನ್ಸ್ ಮಾಡ್ತಾರೆ ಎಕ್ಸಾಮ್ ಏಪ ಗೊತ್ತುಂಡೆ ದ್ವೇ ಶನಿವಾರ ಇನಿ ಮಂಗಳವಾರ ಬುಧವಾರ ಗುರುವಾರ ಶುಕ್ರವಾರ ನಾನು 3 ದಿನ ಎಪ್ಪುಣೆ ಎಕ್ಸಾಮ್ಗೆ ಸೊ ಕೋಡೆ ಓದೇರೆ ಸ್ಟಾರ್ಟ್ ಮಾಡ್ತದೆ ಇನಿ ಬೊಲ್ಪುರ್ದಕ್ಕೆ ಆಫೀಷಿಯಲ್ ಅದು ಸ್ಟಾರ್ಟ್ ಮಾಡ್ತದೆ ಕೋಡೆ ಚೂರು ಟೈಮ್ ಪೂರ ಜಿಂಜ ವೇಸ್ಟ್ ಮಾಡ್ತದೆ ಓದಿದೆ ಇನಿ ಬೊಲ್ಪುರ್ದಕ್ಕ ಕ್ಲಿಯರ್ ಅದು ಓದೇರೆ ಸ್ಟಾರ್ಟ್ ಮಾಡ್ತದೆ ಬೊಲ್ಪ ಎನ್ಮರಿಕ್ ಓದೇರೆ ಸ್ಟಾರ್ಟ್ ಮಾಡ್ತದೆ ಇತ್ತ ಗಂಟೆ ಆ ಜಾರೆ ಒಂದು ಬರ್ತದೆ ಈತನೇ ಟೈಮ್ ಓದಿದೆ ಜಾಸ್ತಿ ಪಣ್ಣೊಂಜಿ 2 ಗಂಟೆ ಮಿನಿ ವೇಸ್ಟ್ ಮಂತಿಪ್ಪೆ ಆತೆ ಐರ್ ಜಾಸ್ತಿ ವೇಸ್ಟ್ ಮಂತದಜಿ ಬುಕ್ ಉಂಡೊಂಜಿ ಐಟ್ ಓದೊಂದುಲ್ಲ ಬುಕ್ಕ ಯೂಟ್ಯೂಬ್ ತೂದು ಓದೊಂದುಲ್ಲ ಯೂಟ್ಯೂಬ್ ನಾನು ವಿಡಿಯೋ ತಗೊಂಡಿತ್ತೆ ಕೋಚಿಂಗ್ ದನೆ ವಿಡಿಯೋ ತೋಜಾವನಿಕ್ಲಿಗೆ ದಾಯ್ತಾ ವಿಷಯ ಅಂದ್ ಒಂಜಿ ವಿಡಿಯೋ ಸರ್ ಪಂಡಿರ್ ತೂಲೆ ನೋಟಿಫಿಕೇಶನ್ ಬಂದ ಮೇಲೆ ನಿಮಗೆ ಇರೋ ಟೈಮ್ 1.5 ಇಂದ 2 ತಿಂಗಳು ಅದರಲ್ಲಿ ಬ್ಯಾಂಕಿಂಗ್ ಎಕ್ಸಾಮ್ ಕ್ಲಿಯರ್ ಮಾಡಲಿಕ್ಕೆ ಸಾಧ್ಯನೇ ಇಲ್ಲ. ಈ ಮಾತು ನೆನಪಿಟ್ಕೊಳ್ಳಿ ಸರ್. ನಿಮಗೆ ಒಂಜರೆ 2 ತಿಂಗಳದೊಲೈ ಬ್ಯಾಂಕಿಂಗ್ ಎಕ್ಸಾಮ್ ಸಿಲೆಬಸ್ ಕ್ಲಿಯರ್ ಮಂತರ ಸಾಧ್ಯನೇ ಜಿಂದು ಸರ್ ಪಣದುಲ್ಲೇರು ಎಂಕ್ 3 ದಿನ ಎಪ್ಪುಣೆ 3 ದಿನಟ್ ಇಂಕ ಕೋಡೆನೆ ಗೊತ್ತಾಂಡ ಜಿಂಜ ಓದರುಂಡು ಸಿಲೆಬಸ್ ಜಿಂಜ ಮಲ್ಲುಂಡು ಒಂಜರ್ದಿ ರೋಮುಟ ಮಗ್ಗಿ ಕಲ್ಪೋಡಿಗೆ ಬುಕ ರಿವರ್ಸ್ ಮಗ್ಗಿ ಕಲ್ಪೋಡು ಬುಕ ಇಂಗ್ಲೀಷ್ ಗ್ರಾಮರ್ ಚೂರು ತೂಡು ಬುಕ ಸ್ಕ್ವೇರ್ ರೂಟ್ ಕಲ್ಪೋಡು ಜಿಂಜ ಉಂಡು ಲೆಕ್ಕದ ಪೂರ ಜಿಂಜ ಓದೆರುಂಡು ಸೊ ಯಾನು ವಿಡಿಯೋ ತುದಾಯಿ ಕೂಡಲೇ ಪೊಪ್ಪಡಲ್ಲ ಪಂಡೆ ಜಿಂಜ ಕಷ್ಟ ಉಂಡು ಆ ಒಂದು ದೈಕ ಪೊಪ್ಪ ಪಂಡೇರೆ ಸುಲಭ ಓಲೇಜಿ ಮಾತಲ ಬಂಗುಂಡು ಫೀಸ್ ಕಟ್ಟದ ಎಕ್ಸಾಮ್ಗೂ ಪೋವಂದೆ ಪೂರ್ಸಿದ ಕಷ್ಟ ಉಂಡು ಪಂಡದು ಎಕ್ಸಾಮ್ಗೂ ಪೋಲ ಬರೆಯಲ್ಲ ಅಂದ್ ಅಂಚ ಜಿಂಜ ಸ್ಟ್ರೆಸ್ ಮಂತೊಂದಿಜ್ಜಿ ಯಾನು ಬ್ಯಾಂಕಿಂಗ್ ಎಕ್ಸಾಮ್ಡ್ ಐನಾತ್ ಎನ್ನ ಮ್ಯಾಕ್ಸಿಮಮ್ ಕೊರೊಂದುಲ್ಲ ಎಲ್ಲ ಫುಲ್ ಡೇ ಓದ್ವೆ ಎಲ್ಲಂಜಿಲ ಓದ್ವೆ ಐತೆಲ್ಲಂಜಿಲ ಓದ್ವೆ ಸೊ ಮೇಯ್ನ್ ವಿಷಯದಾಯ್ತಾ ಅಂದ್ ಪಂಡ ಈ ವಿಡಿಯೋದ ಎಂಕ್ ಎಕ್ಸಾಮ್ಗೆ ಪ್ರಿಪೇರ್ ಆಯರ ಇತ್ತು ನಿರ್ಧಾರ ಯಾನು ಬ್ಲಾಗ್ ಮಂತೊಂದಿಜ್ಜಿ ಕೋಡೆ ಬ್ಲಾಗ್ ಪಾಡ್ದಿಜ್ಜಿ ಎಲ್ಲೆಲ್ಲ ಪಾಡುಜ್ಜಿ ಇನ್ನಿಲ್ಲ ಪಾಡುಜ್ಜಿ ನಾನು ನೆಕ್ಸ್ಟ್ ಸೋಮವಾರದಕ್ಕ ಬ್ಲಾಗಿಂಗ್ ಸ್ಟಾರ್ಟ್ ಮಾಡ್ಪೆ ನೆಕ್ಸ್ಟ್ ವೀಕ್ ಮುಟ್ಟ ಎಕ್ಸಾಮ್ಗೆ ಓದೇರು ಉಂಡತೆ ಅಂಚೆ ನಾನು ಬ್ಲಾಗ್ ಮಂತೊಂದಿಜ್ಜಿ ಐ ಆಮ್ ರಿಯಲಿ ಸಾರಿ ನಿಕ್ಲೇನು ಮಾತ್ರ ನಾ ಜಿಂಜ ಮಿಸ್ ಮಂತೊನ್ನೆ ಬ್ಲಾಗಿಂಗ್ ಜಿಂಜ ಮಿಸ್ ಮಂತೊನ್ನೆ ನೆಕ್ಸ್ಟ್ ಸೋಮವಾರದಕ್ಕ ಬ್ಲಾಗಿಂಗ್ ಸ್ಟಾರ್ಟ್ ಮಾಡ್ಪೆ ಅದೇ ಥ್ಯಾಂಕ್ ಯು.